ಸಿರಿಕಲ್ಲ ಒಂದು ಮಂಚ ಒಂದು ಒಂದೇನು ಎಂಕುಲು ಪೊಂಜೋಲು ಮುಟ್ರೆ ಬಲ್ಲಿಂದ ಉಂಡು ಎಂಕುಲು ಮುಟ್ಟುಜ ಬೊಕ್ಕ ಅತ್ತ ಒಂದೆ ಮೂಲು ಊರುಡು ಎರೇಗ್ ಮದ್ಮೆ ಆಪುಂಡಲ ಒಂಜಿ ರಡ್ಡು ಚೆಂಡು ಪೂಗಂತ ಈ ತೋಟೆಲಿಗೆ ದೀಪೇರು. ಐಕ್ ಒಂಜಿ ಬುಕ್ಕೆ ಉಂಡು, ಚಂಡಿಕಾ ದೇವಿನ ವರ್ಣನೆ ಮಲ್ದಿನ. ಅವು ಎಂಚ ಚಂಡಿಕಾ ದೇವಿ ಎಂಚ ಇತ್ತೆರು ಅಂಚ ಮತ್ತೆ ಆರೇರು ವರ್ಣನೆ ಮಲ್ದಿನ ಒಂಜಿ ಬುಕ್ ಉಂಡು. ಅವು ಕೆಲವರು ಪನ್ಪೆರ್ ಈ ಆಯುಧ ಉಂಡತಿತ್ತೆ ನಮ್ಮ ಪಂಡ ಐಟ್ ಮಸ್ತ್ ಆಯುಧನು ಮುಗ್ಗೇಲ್ ಪಾಡ್ದೇರಿಗೆ, ಅಂಚ ಮುಗ್ಗೇಲ್ ಪಾಡ್ದೇರಿಗೆ ಐತ ಏನನ ನೀರಾದುಪ್ಪು ಏನನ ಆರೋಗ್ಯ ಗೆಡ್ಡೆ ಅಂಚ ಏನನ ಪನ್ಪೇರು. ಏತ್ ವರ್ಷ ಆದಿಪ್ಪಿ ಇಲ್ಲ ಕಟ್ಟಿನ? ಪಂಡರಪ್ಪ ಸಾಧಾರಣ ಒಂಜಿ ಏಳು ಎರಡು ಮೂರು ವರ್ಷ. 2-3 ವರ್ಷ. ಅದು ಒಂದು ಅಣ್ಣಪ್ಪಂಜುರ್ಲಿ, ಮೇನ್ ಮೇನ್ ಅಣ್ಣಪ್ಪಂಜುರ್ಲಿ ಬೊಕ ಬೇತೆಲ ದೈವ ಉಂಡೈಟ್ ಬುಲೆಟ್ ಎರಲ ಮದ್ಮೆ ಆಪುಂಡ ರಡ್ಡ್ ತಾರ ಇಡಿ ತಾರಾಯಿ ಅವಲು ಈಗ ಕಂದಿ ಓಡು ತೆಪ್ಪಲ ಕದಿನ ಹತ್ತು ಇಡಿ ತಾರಾಯಿ ಬೊಕ ಒಂಜಿ ಕವಳೆ ಬಚ್ಚಿರೆ ಒಂಜಿ ಬಜ್ಜಿ ಆತ ದೀದ್ ಪೋಡು ಅಗುಲು ಇಡೀ ಊರುಡು ಅಗೇಲ್ ಪಾಟ್ರೆ ಮುಲ್ ಮಲ್ಪೋಡು ಕೈಪ್. ಕೈಪ್ ಮಲ್ತದ. ಎಂಕುಲು ಅಗೇಲ್ ಪಾಡೋಡು. ಅಗೇಲ್. ಪತ್ತಿನ ಕಲೆ ಪೂರ ಬೇತನೆ ಮಲ್ಪಾವುಡು, ಅವು ಬೇತನೆ. ಅಗೇಲ್ ಪಾಡ್ರೆ ಅವೇ ಕೊರಿಯನ್ ಮಲ್ಪೋಡು, ಬೊಕ ಅವೇ ಕೆಂಬುಡೆ ಅವದ ಕೈಪ್ ಮಲ್ಪೋಡು, ಅಂಚ ಮತ್ತೆ ಕ್ರಮ ಉಂಡು. ಮೂಲತ ಕೋಲಾಟ ಉಂಡತ ಮೂಲು ಇತ್ತೆ ಮುಲ್ತು ಕೋಲಾಟ ನಮ್ಮ ತೂವೊಂದು ಪೋಯಡ ನಿಜವಾದ ಒಂಜಿ ಸುತ್ತು ನಮ್ಮ ಕೋಲಾಟ ಇಡೇ ಮುಟ್ಟ ಬತ್ತಡ ಕೋಲಾಟ ಕಲ್ಪೋಲಿ ಅಂಚ ಕ್ರಮ ಪನ್ನಗ ಒಂಜಿ ಸ್ಟೆಪ್ ಬೇತೆ ಉತ್ಸವದಾಗ ಒಂದು ಬಾಕಿಲ್ ಪಾಡ್ರೆ ಹೆಜ್ಜೆ. ಬಾಕಿಲ್ ಪಾಡ್ರೆ ಜೊತೆ ಒಂದು ಏತು ದಿನ ಉತ್ಸವ ಸುರಾದ್ ಮುಗಿನ ಉಂಟಲ್ಲ. ಉಂಟಲ್ಲ, ಬೊಕ ಇತ್ತೆಲ್ಲ ಪಾಡುಜಿ ಬಾಕಿಲ್ ಪಾಡ್ನೆ. ದುಂಬೆ ಎಂಕುಲು ಕಿದೆಟ್ ಬೊರಿ ಒಂದು ಉಪ್ಪುನತೆ ಬೊರಿನಾಗ ಮೂಲು ಕಂತದ ಪೇರ್ ದೀದ್ ಇಂಚಿ ಮುಕುಡು ಉಂತೋಡು ಒಂಚೂರು ಪೊರ್ತು ಬೊಕ ಪದ ಬೋಡು. ಪೇರ್ದಿದ್ದು ಪಿರ ತಿರ್ಗೋಡು. ತಿರ್ಗೋಡು. ಈ ಸರಿ ಎಂಕುಲು ಏನ ಮಾಡ್ತೇವೆ, ನಮಗೆ ಬಂಡೆ ಈ ಸರಿ ಹೆಚ್ಚು ಜನ ಬರುವರು ಅಂತ ಹೆಚ್ಚು ಪಾಡ್ಲೆ ಎಂಕುಲು 20 ಕಿಲೋತ್ತ ನುಪ್ಪು ಮಲ್ದ. ಮತ್ತೆ ಕಡೆ ಕನಗ ನುಪ್ಪು ಹರ ಹರ ಆಂಡು, ಬೊಕ ಬೊಳಂತೆ ನುಪ್ಪು ಇತ್ತು, ಐಟಸ ಬಚವಾಯ ಎಂಕುಲು. ನೋಡಿ ಬಂದ ಮಾತಾ ವೀಕ್ಷಕರುಗಳ ನಮಸ್ಕಾರ. ಯಾನಿನಿ ನಂದಳಿಕೆದ ಚಾವಡಿ ಅರಮನೆ ಇಟ್ಟುಲ್ಲ. ಸೊ ಇನಿ ನಮಕ್ ನಂದಳಿಕೆ ಚಾವಡಿ ಅರಮನೆತ ಆಚರಣೆಲು ಸಿರಿಕ್ಲಿನ ಕಾರಣಿಕದ ಬಗ್ಗೆ ಒಂಜಾತ್ ಅಣ್ಣಪ್ಪ ಪಂಜುರ್ಲಿನ ಅಂಚ ಚಾವಡಿದ ಬಗ್ಗೆ ಒಂಜಾತು ವಿಚಾರಲಿನ ನಮಕ್ ತೆರಿಪವರಲ್ಲೇರು ನಂದಳಿಕೆ ಚಾವಡಿ ಅರಮನೆತ ಹೆಗ್ಗಡೆರೇನ ಸುಂದರರಾಮ ಹೆಗ್ಡೆರು ಮೇರ ಧರ್ಮಪತ್ನಿ ಸರಳ ಎಸ್ ಹೆಗ್ಡೆ ಒಂಜಾತು ಮೂಲು ನಡಪುನಂಚಿನ ಆಚರಣೆ ಪರ್ಬೋಲು ಕಂಬುಳ ನೆತ್ತ ಪೂರ ಮಾಹಿತಿನ ನಮಕ್ ಒಂಜಾತು ವಿಚಾರನ ತೆರಿಪವರಲ್ಲೇರು. ತುಳುನಾಡದ ಎಡ್ಡೆಡ್ಡೆ ಕಂಟೆಂಟ್ಗೆ ಸ್ಟೋರಿ ಒನ್ ಎಂಗ್ಲ ಚಾನಲ್ನ ಫಾಲೋ ಮಾಡಿ. ಒಂದು ಪೂರ ಕೈದು, ಒಂದು ಪೂರ ಕೈದು ಕೈದು ಒಂದು ಒಂದು ಆಯುಧ ಪೂರ ಒಂದೊಂಜಿ ನೆಕ್ಕೊಂಜಿ ಕಥೆನೇ ಉಂಡು. ಅವುಗಳು ಪೂರ ಬುಡ್ದು ಬಲ್ದಿನ ಮೂಲು ಬೈದಿನ ಅಕುಲು ಇದ್ದಾಗ ಉಂದೇನೆ ಎಂಕುಲು ದೀಪಾವಳಿ ಪರ್ಬ ಆಪುಂಡತೆ, ದೀಪಾವಳಿ ಪರ್ಬದ ಮನದಾನಿ ಆಯ್ತಾ ಆನೆ ಎಂಕುಲು ನೆಕ್ಕು ಚಂಡಿಕಾ ದೇವಿನ ಒಂಜಿ ಮೂರ್ತಿ ಮಲ್ತದು ಈ ಆಯುಧ ಪೂರ ದೀದ್ ಪೂಜೆ ಮಲ್ಪುವ ರಾತ್ರೆ ಚಂಡಿಕಾ ದೇವಿನ. ಐಕ್ ಒಂಜಿ ಓದಾರೆ ಒಂಜಿ ಬುಕ್ಕೆ ಉಂಡು, ಐನು ಮಂತ್ರಿ ಮನೆದ ಎಲ್ಲದಕ್ಕಲು ಓದುವೇರವೇನು ಒಂಜಿ ಪೂಜೆ ಮಲ್ತು ಬಿಡ್ಪ ಮನದಾನಿ. ಅವು ಒಂಜಿ ಅಂಚ ಬಾಯ್ಡ್ ಬಾಯಿ ಬೈದಿನ ಕತೆ ಇದೆಲ್ಲ ಬರೆದಿನ ಕತೆ ಅದಲ್ಲ ಹೆಜ್ಜಿ. ಅವೊಂಜಿನ ಚಂಡಿಕ ಮೂಲು ಯುದ್ಧಗೇರ ಬೈದೇರಿಗೆ ಬತ್ತದ ಮಕ್ಕಳಿಗೆ ಪೂರ ಏರ್ಲ ಆತು ಗಟ್ಟಿ ಇತ್ತು ಅಕುಲು ಪೂರ ಬೇಜಾರು ಮಲ್ತದ್ದು ಜತ್ತು ಪೋನಾಗ ಚಂಡಿಕಾ ದೇವಿಯೇ ಬತ್ತದು ಅಕಲೇನು ಸೋಪಾದು ಗಿಡ್ತದ ಪೂರ ಮೂಲ ಅಕುಲು ಆಯುಧ ಆಯುಧ ಬುಡ್ದು ಬಲ್ದೇರಿಗೆ. ಆ ಆಯುಧನ ಅಕುಲು ಅವೇನು ಪೂರ ಪೂಜೆ ಮಲ್ಪುನು ಅಕುಲು ಆಯುಧನ ಬುಡ್ದು ಬಲ್ದೇರಿಗೆ ದುಂಬುದ ಮತ್ತು ಕತೆ ಕುಲು ಐಕ್ ಚಂಡಿಕಾ ದೇವಿನ ಪೂಜೆ ಮಲ್ಪ ಮೂರ್ತಿ ಮಲ್ತದ್ದು ದೀಪಾವಳಿ ಪರ್ಬದ ಮನದಾನಿ next next day. ಅತ್ತೆ. ಹಾಂ ಆಯ್ತಾ, ಮನದಾನಿ ಒಂಚೂರು ಬಾಕಿ ಬರೋದು. ಚಂಡಿಕಾ ದೇವಿನ ಪೂಜೆ. ಹಾ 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 ಐಕೊಂಜಿ ಬುಕ್ಕೆ ಉಂಡು, ಚಂಡಿಕಾ ದೇವಿನ ವರ್ಣನೆ ಮಲ್ದಿನ. ಅವು ಎಂಚ ಚಂಡಿಕಾ ದೇವಿ ಎಂಚ ಇತ್ತೆರು ಅಂಚ ಮತ್ತೆ ಆರೇರು ವರ್ಣನೆ ಮಲ್ದಿನ ಒಂಜಿ ಬುಕ್ ಉಂಡು. ಐಕ್ ಎಣ್ಣೆದಾಲ ಕೊರ್ಪರ ಮೈಕ್? ಕೊರ್ಪುಂಡು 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 ಅಂದ್ ವಿಜನ ಹಾಳಾದ ಏತ್ ವರ್ಷದ ಏತೋ ವರ್ಷದ ಪಿರೋದ ಆತದಲ್ಲ ಅದಲ್ಲ 702 ವರ್ಷದ ಪಿರೋದ ಒಂದು. ನೆತ್ತ ಪೂಜೆದ ಒಂದೆಂಚೆಪ್ಪು ನಮ್ಮ ರೀತಿ ವಿಧಾನಲ ಎಂಚೆಪ್ಪು? ಎಂಚಪ್ಪುಂಡು, ಬಂಬೆದ ಮಂಟಪ ಮಲ್ಪುಂಡು, ಬಾರೆದ ಬಂಬೆದ ಮಂಟಪ ಮಲ್ತದು ಒಂಜಿ ಮಣೆ ಮಲ್ಪುಂಡು. ಮಣೆ ಮಲ್ತ ಐಕ್ ಒಂಜಿ ಕೊಡಾಪನ ಕೊಡಾಪನ ದೀಪುಂಡು. ಐತ ಉಲಾಯಿ ಒಂದು ದೀದ್ ಸಪೋರ್ಟ್ ಮಲ್ತದು ಬಂಬೆದ ಮೂರ್ತಿ ಮಲ್ತದು ಐಕ್ ಸೀರೆ ಪೂರ ತುತ್ತಾದು ಬಂಗಾರ ಪಾಡ್ದು ಪೊರ್ಲು ಮೋನೆ ಮತ್ತ ಮಲ್ಪೇರು ಪಟ್ಟಣಗಳು ಪೂಜೆ ಮಲ್ಪೇರು. ಒಂಜಿ ಗೊಂಬೆದ ರೂಪ ಮಲ್ತದೆ. ಗೊಂಬೆನೆ ಪೊಣ್ಣ ಪೊಣ್ಣವನ ಗೊಂಬೆ ಮಲ್ತದು ಬಂಗಾರ ಸೀರೆ ಪೂರ ಪಾಡುಂಡು, ಕಾಜಿ ಪೂರ ದೀದ್ ಮೋನೆ ಪೂರ ಪೊರ್ಲು ಮಲ್ಪೇರು ಭಟ್ರನಕುಲು ಐಕ್ ಪೂಜೆ ಮಲ್ಪೇರು. ಬಂಬೆದ ಮಲ್ಪುಂಡು ಬಾರೆದ. ಬಾರೆದ ಬಂಬೆದ. ಈಗ ಮೋನೆಗ್ ಮತ್ತ ಬೊಲ್ದು ಕುಂಟುನು ಪೂರ ಮಲ್ಪೇರು ಮಲ್ತು ಮಲ್ತು ಲಾಯ್ಕ್ ಮಲ್ಪೇರು ಕೈ ಮತ. ಈಗ ಕೈದು ಪೂಜೆ ಬಂತಿ. ಪೂದಾರೈಕ್ ಕೈದು ಪೂಜೆ. ಹಾ, ಆಯುಧ ಪೂಜೆ ಬಂತೀರು, ಕೈದು ಪೂಜೆ ಅಂತೀರಿ. ಈಗ ಆನೆ ಮಾತ್ರ ಎಂಕುಲು ಕೈದು ಪೂಜೆನೇ ಬಂತೀನಿ, ಆಯುಧ ಪೂಜೆ ಪಾನ ಪೂಜೆ. ಅವು ಏನೇನ ಅಲ್ಲ? ಹೌದಲ್ಲ, ಜವ್ ಕಂಡಿ ಇಂಚ. ಕಂಡಿ ಅಂಚ. ಅವು ಬಂದ್ ಮಲ್ಪರ್ಲ ಆಪುಂಡು. ಅವು ಇತ್ತೆ ನಮ್ಮ ಇತ್ತೆ ಮತ್ತೆ ಇಸ್ತಿದ ಪೇಟಿಗೆ ಮಲ್ಪರ ಇಸ್ತಿ ಪಾಡ್ರೆ ಮತ್ತೆ ಮಲ್ಪೆರತ್ತೆ. ದುಂಬು ಆ ಕಾಲಡ್ use. ಆ ಕಾಲದ ಐಕ್ ಎರಡು ಕಾರ್ ಕೊಡ್ತಿರ್ತಲೆ. ಅಂದ ಅಂದ್. ಇಂಚ ತಿರ್ದಿಂಡ ಅವು ಇಂಚ ತಲ್ಕ ಆಪುಂಡು, ಟೇಬಲ್ ತಲ್ಕ ಬೊಕ್ಕ ಮುಚ್ಚ. ಮುಚ್ಚುಂಡ ಕಂಡಿಗೆ ಬಾಕಿಲೆ. ದುಂಬುರ ಬಂದತೆ ಗ್ಲಾಸ್ ಒಲಿತ್ತು. ಗ್ಲಾಸ್. ಮುಚ್ಚಿಂಡ ಕಂಡಿಗೆ ಬಾಕಿಲ್ ಓಪನ್ ಮಲ್ತುಂಡ ಒಂಜಿ ಟೇಬಲ್ ದ ಲೆಕ್ಕ. ದುಂಬು ನೆಟೆ ಇತ್ತುಂಡು ಉಪ್ಪರಿಗೆ ನಮ್ಮ ಮುಟ್ಟುಂಡತೆ. ಅಂದಂದು. ಅವು ಮರತ್ತ ಲೆಂಚ್ ಇತ್ತುಂಡು. ನೆಟೆ ಒಂಜಿ ಸಾಧಾರಣ ಮುಲ್ತುಡುದು ಈತ ಜಾಗ ಮುಟ್ಟ ಒಂಜಿ ಒಂಜೇ ಪಲಾಯಿ, ಒಂಜೇ ಪಲಾಯಿ ತಿರ್ತು ಬಂದಾಗ ಮಂಡೆಡ ದೆರ್ದೊಂದು ದೆರ್ದೊಂದು ಬರ್ರೆ. ಐಡ್ ಬೊಕ್ಕ ಸ್ಟೆಪ್ ಮಲ್ತಿನ. ಅವು ಬೊಕ್ಕ ಮಲ್ತಿ ನಾವು ಅಂಚ ಇತ್ತುಂಡು ದುಂಬು. ಅಂಚ ಅಪ್ಪಣ ಮುಟ್ಟು ಸೀದಾ ಬತ್ತ ತೊಟ್ಟಿಲ್ದಡೆಗೆ ಬರುವಂತ. ಸೀದಾ ಮುಟ್ಟು ಬತ್ತಂಡ ಅಡೆಗೆ ಬರೋಂದಿತ್ತು. ಅವೇನು ಎಂಕುಲ್ ಗೆತ್ತ ಬೊಕ್ಕ ದೇಪನ್ನಾಗ ಎಂಕಲ್ನ ಮಾಮಿ ಪ್ರಾಯದಾಗಿತ್ತಾರೆ ಅದು ಜೊಪ್ಪರೆ ಮುಲ್ ಜಾಗಿ ಜೊತೆ ಸೀದಾ ತಾದಿ ಅತ್ತ ಪುರ ಅಲ್ಪ ಒಂಜಿ ರೂಮ್ ಮಲ್ತದ್ದು ಅವೇನು ಮುಟ್ಟು ಕಟ್ಟಿನಿ ಒಂದು. ಸಾಧಾರಣ ಒಂಜಿ ಏತ್ ವಿಸ್ತೀರ್ಣದ ಇಲ್ಲ ದಿಪ್ಪು ನೀರಿನ ಪ್ರಕಾರ. ಎಂಕು ಗೊತ್ತ ಒಂದು ಮಸ್ತ್ ಒಂದುಂಡು ಅತ್ ಮಲ ಮಲ್ಲ ಇಲ್ಲ ನೆಡ್ಲ ಮಲ್ಲ ಇಲ್ಲ ಇಲ್ಲ ಮತ್ತೆ ಸಿರಿಕಲ್ಲ ಒಂದು ಮಂಚ ಒಂದು ಒಂದೇನು ಎಂಕುಲು ಪೊಂಡಿಯೋಲು ಮುಟ್ಟರೆ ಬಲ್ಲಿ ಉಂಡು ಎಂಕುಲು ಮುಟ್ಟುಜ ಬೊಕ್ಕ ಏರ್ಲ ಒಂಜಿ ಕಷ್ಟ ಕಾಲ ಒಂಜಿ ಪರಾಕೆ ಬನ್ನಗ ನಿಕ್ ದಾದ ಬನ್ನಗ ದುಡ್ಡು ಬಂಗಾರ ದಾಲತ್ ರಡ್ಡು ಚೆಂಡು ಪೂದೀಪ ಅಂದ್ ಅವು ಒಂಜಿ ಪರಾಕೆ ಬಂದಿಪ್ಪ ಮಾತ ಧೈರ್ಯ ಮನುಷ್ಯನಕಲೆ ಧೈರ್ಯ ಬೊಕ್ಕ ಅತ್ತ ಒಂದೆ ಮೂಲ ಊರುಡು ಎರೇಗ್ ಮದ್ಮೆ ಆಪುಂಡಲ್ಲ ಒಂಜಿ ರಡ್ಡು ಚೆಂಡು ಪೂಗಂತ ಈ ತೋಟೆಲಿಗೆ ದೀಪೇರು ಬಾರಿ ಕಾರಣಿಕದಾತೆ ಒಂದು ದೇವರು ಅಂದ್. ಅರೆಗ್ಲ ಆತೆ ಅರೆ ಅದಲ ಮಸ್ತ್ ಪರಾಕೆ ಮಲ್ಲ ಮಲ್ಲ ದಲ ಇಚ್ಚಿ ರಡ್ಡು ಚೆಂಡು ಪೂ ಕಂದೀಪಿನ ಮೂಲ ಒಂಜಿ ಚೆಂಡು ದೇವರೇ ದೀದ್ ಬತ್ತದ ಮೂಲ ಇಂಚಿನ ದೀಪೇರು. ಪರಕೆ ಎತ್ತುಂಡಲ ಇಂಚಿನ ಕಷ್ಟ ಇತ್ತಂಡ ಏನೋ ಒಂಜಿ ಕಷ್ಟ ಅದ್ರ ಎಂಕಲೆ ಪುರ ಅವು ಅನುಭವ ಆತಂಡ್ರಿ ಮಸ್ತ್ ಏನು ಕಷ್ಟ ಬತ್ತನಲ್ಲ ಅವು ಎಂಕಲಿಗೆ ನೋಡಿ ಪರಿಹಾರ ಆಪುಂಡು ಅಂಚ ಎಂಕಲಿಗೆ ಅವು ಧೈರ್ಯ ಉಂಡು ಅಂಚ ಮೂಲ ನಿತ್ಯ ಪೂಜೆ ಪುಣೆ ಅಮ್ಮ ಎಂಚ ಅಂದ್ ಬಟ್ರ್ ಬತ್ತು ಮಲ್ಪೇರು ಪುಲ್ಯನ ಕಾಂಡ ಈ ನೀರು ಒಂಜಿ ಚೇಂಜ್ ಮಲ್ತು ಪೋಪೇರು. ಡೈಲಿ ಅತೆ. ಅಂದ್ ಡೈಲಿ ಬತ್ತು ನೀರು ಚೇಂಜ್ ಮಲ್ತು ಪೋಪೇರು. ಈರ್ನ ಪುಸ್ತಕಡ್ಲ ಉನೇನು ಉಲ್ಲೇಖ ಮಲ್ದಾರು ಅತೆ. ಆತ ಮಲ್ದು ಜನ. ಅತ ಒಂಜಿ ವಿಷಯ ಬರ್ ಭಟ್ರು ಬರ್ಪೇರು. ಅವು ಮಂತ್ ಪಂದೆ ಬೊಕ್ಕ ಪೂರ ಬಂತು ಚಾರ್ ಬತ್ತದ ಪೂರ ದೈವೊಲೆಗ್ ಪೂರ ದೀದ್ ದೀಪಾರ್ಲಾದ್ ಪೂರ ಪೋಪೇರು. ಡೈಲಿ ಬತ್ತು. 5 ಗಂಟೆ ಬರ್ಪೇರು. ನಮ್ಮ ಮಾಲಿಂಗೇಶ್ವರ ದೇವಸ್ಥಾನದ ದೇವಸ್ಥಾನದ ಭಟ್ರು ಒಂಜಿ ಪೂಜೆ ಮಲ್ಪನಾರತ್ ಇಂಚ ಬೊಕ್ಕ ಒಂಜಿ ಶಾಂತಿದ ಭಟ್ರುಲು ಇರತ್ತೆ ಅರೇನೆ ಬೇತನೆ ಒಂಜಿ ಮಲ್ದುಂಡು ಆರ್ ಬತ್ತದ ಪೂರ ಮಲ್ತು ಪೋಪೇರು. ಅತೆ. ಪಂಡ ಎಂಕಲೆಗ್ ಆತ ದೇವರ ಮಿತ್ತ್ ಒಂದು ಇದೇ ಗೊತ್ತಿತ್ಲ ಕೂಡ ದುಮ್ಮುಡು ಈ ಜಾಗಡೆ ಉಂಡ ಇತ್ತುಂಡು ಮಾತ್ರ ಒಂದು ಪರತ್ ಆದಿತ್ತುಂಡು ಒಟ್ಟೆ ಅದಿತ್ತುಂಡು ಅವೇನು ಮಾತ್ರ ಒಂದು ಚೇಂಜ್ ಮಲ್ತ ಎಂಕುಲು ಒಂದು ಪೊಸತ್ ಮಲ್ತ. ಅತೆ. ಅಂದ್. ಅವು ಸರಪಳಿ ಪೂರ ಅಂಚೆನೆ ಇತ್ತುಂಡು ದುಂಬು ಅತ್ತು ಸರಪಳಿ ಬೇತೆ ರೀತಿಡೆ ಇಂಚೆನೆ, ಇಂಚೆನೆ ಅತೆ. ಅಂದ್ ಎಂಕುಲು ಒಂದು ಮರ ಮಾತ್ರ ಒಂಜಿ ಚೇಂಜ್ ಮಲ್ದಿನಿ ಒಂದು ದಡೆ ಅಲ್ಲ ಮರಲ ಅಂದ್ ಒಂದಂತೆ ಕಷ್ಟ ಅಣ್ಣ ಮಲ್ಪರೆ ಒಂಜಿ ಮರ ತಿಕ್ಕಿನೇ ಹೆಚ್ಚಿ ಜಾಯಿಂಟ್ ಆಪ್ ಜೊತೆ ಏಕ್ ಬಾರಿ ಕಷ್ಟ ಅಣ್ಣ ಆಡ ತಿಕ್ಕಣ ಆಗಲ್ಲ ಅಕಲ್ಲ ಕಾರಣಿಕಾಡು ಅಂದ್. ಮಕ್ಕ ಅಮ್ಮೆ ಸೂತಕ್ಕ ತಕಲ್ ಪೂರ ಬರ್ರೆ ಬಲ್ಲೆ ಅತೇಳಿ. ಬಲ್ಲಿಗೆ ಇತ್ತೆ ಬರ್ಪೇರು ಮಾತೆರ್ಲ ಬೊಕ್ಕ ಪೊಂಜೋಲು ಮುಟ್ರೆ ಬಲ್ಲಿ ಅಂಚ ಮತ್ತ ಉಂಡು ಬೊಕ್ಕ ಇತ್ತೇರನ್ನ ಏರು ಎಂಕಲ್ ತೂಪ ಮತ್ತ ಬರ ಹೆಚ್ಚಿಗೆ ಇತ್ತೆ ಏರನ್ನ ಕೇಂದ್ರ ಜೊತೆ ಇತ್ತೆ ಮಾತ ಎಂಕಲೆ ಉತ್ಸವದನೇ ಗೊತ್ತಲ್ಲ ಎಂಕುಲೆ ಬೇತೆ ಜನ ಅಪ್ಪ ಅಕುಲೇ ಇಲ್ಲದ ಅಕುಲು ಮಾತ ಬರ್ಪೇರು ಇಡೀ ಇಲ್ಲಡ ಅಕುಲು ತಿರುಗುವೇರು ಎಂಕಲೆ ಗೋಡೆ ಬರೋಡ್ ಚೆಂಪಿನಿ ಬೊಕ್ಕ ಬಾಕಿಲ್ ಪಾಡ್ರೆ ಜೌಲಿ ಎದುರು ಅಂದ್. ಎದುರು ಓಪನ್ the ಓಡಿ ಎಂಕುಲು ಮಾತೆರ್ಲ ಬತ್ತಿಡೆ ಒಂಜಿ ಉಂದು ಮಂತು. ಇಡೀ ಇಲ್ಲ ತಿರುಗುವೇರು ಬರ್ತದೆ ಮಾತೆರ್ಲ ಬರ್ಪೇರು ಎರೆನ್ನ ಬರೋಡ್ಚಿ ಮಾಡ್ರೆ ಅಪ್ಪುಸಿ. ಸಾಧಾರಣ ಒಂಜಿ ಲಕ್ಷ ಜನ ಸೇರುವೆರು ನಂದಳಿಕೆ ಜಾತ್ರೆಗೆ. ಹೆಚ್ಚು ಜನ ಸೇರುವೇರು ಮಾತೆರ್ಲ ಬರ್ಪೇರು ಮತ್ತೆ ಅಣ್ಣ ಒಂಜಿ ಬರ್ಪು ಭಕ್ತಿಡೆ ಬರ್ಪುಣೆ ಮಾತೆರ್ಲ. ಬರ್ತಿಲ್ಲ ಬರ್ಪೇನೆ ಅದಾಗ ನಾವು ಏನು ಅನ್ಪಿನಿ ಎಂಕುಲು ಅದ ಎಂಕುಲು ಒಂಜಿ ಬೇತೇನೆ ಎಂಕುಲು ಏರ ಎಂಕುಲು ಏರ ಅಂಚವಲ್ಲ ಮಾತೆರ್ಲ ಬರ್ಪೇರು ಮಾತೆರ್ಲ ಬೊಕ್ಕ ಈ ಗೇಲ್ದ ನೀರು ಪರಂಡ ಅವು ಎಡ್ಡೆಗೆ ಅಂಚ ಏನ ಉಂಡು ಬಾರಿ ಎಡ್ಡೆ ಉಂಡು. ಅವು ಕೆಲವರು ಪನ್ಪೇರು ಈ ಆಯುಧ ಉಂಡತಿತ್ತೆ ನಮ್ಮ ಪಂಡ ಐಟ್ ಮಸ್ತ್ ಆಯುಧನು ಮುಗ್ಗೇಲ್ ಪಾಡ್ದೇರಿಗೆ ಅಂಚ ಮುಗ್ಗೇಲ್ ಪಾಡ್ದೇರಿಗೆ ಐತ ಏನನ ನೀರಾದುಪ್ಪು ಏನನ ಆರೋಗ್ಯ ಗೆಡ್ಡೆ ಅಂಚ ಏನನ ಪನ್ಪೇರು ಅಂದ್ ಪೂರ ಆಯುಧ ಇಜ್ಜಿದುಲೆ ನೆಟ್ ಪೂರ ಆಯುಧ ಇಜ್ಜಿ, ಮೂಜಿ ಆಯುಧ. ನವೀನ ಪೂರ ಐಕ್ ಪಾಡ್ದೇರಿಗೆ ಅಂಚ ಮತ್ತ ಕತೆ ಕುಲ್ ಮತ್ತ ಒಂದು ಈತು ಮಲ್ಲ ಸುತ್ತು ಪೌಳೆ ಐತೆ ಮಿತ್ತದ ಸುತ್ತು ಪೌಳೆ ಐತೆ ಒಂದು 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 ಪೂರ ಗೋಡೆ ಪೂರ ಮಣ್ಣು ತಾನೆ ಅದೇ ಅಮ್ಮ ಗೋಡೆ ಮತ್ತ ಸಾಧಾರಣ ಒಂದು ಇಲ್ಲು ಇಡೀ ಪುಲ್ಲು ಮಣ್ಣು ತಾನೆ ಐತೆ ಅಪ್ಪಂಡ. ಮಣ್ಣು ತಾನೆ ಮಣ್ಣು ಗೋಡೆದ ಮಣ್ಣು ಇತ್ತೆ ಮಿನಿ ಒಂಜಿ ಒಳ್ಳೆ ಗರ್ತಡ ನಮ್ಮ ಗೋಡೆಡು ಬೊಲ್ದುದ ಒಂದುಂಡು ಮುಳಿ ಅತೆ. ಬೊಳ್ಳಿದಂಚ ರೈಸ್ ಉಂಡವು ಮುಳಿಯಿಂದ ಎಲ್ಲ ಗೊತ್ತಾಪುಜಿ ಬೊಳ್ಳಿದ ಸರಿಗೆ ಏತು ವರ್ಷ ಆದಿಪ್ಪಿ ಇಲ್ಲ ಕಟ್ಟಿನ ಪಂಡರಪ್ಪ ಸಾಧಾರಣ ಒಂಜಿ ಏಳು ಎರಡು ಮೂರು ವರ್ಷ ಅವು ಮೂರು ವರ್ಷ. ಅಂದ್ ಮಾತ್ರ ಮುಳಿ ಉಂಡತೆ ಅವು ಮುಳಿಯಿಂದ ಗೊತ್ತಾಪುಜಿ ನಂಗೆ ಬೊಳ್ಳಿದ ಸರ್ಗೆದಂಚ ಉಂಡು ಅತೆ. ಇದು ಉಲಾಯಿ ಮಣ್ಣು ದೊಲಾಯಿ ಮಲ್ಮಲ್ಲ ದಪ್ಪ ಗೋಡೆ ಮಲ್ಮಲ್ಲ ದಪ್ಪ ಗೋಡೆ ಉಂಡು. ಈರೊಂದು ರಿನೋವೇಷನ್ ಮಲ್ಪ ದೇಶ ಮಾಡಿತ್ತ ಒಂದೇನು ಎಂಕುಲು ಜನ್ನ ಬಾಲೆ ಆಯ್ ತೀರ್ಪೋಯತ ಆಯ ಅವೇನು ಆ ಮರತ್ತ ಬೇಲೆ ಮರ ಮಲ್ಪದೆ ಆ ಒಲಿ ಶಿಲ್ಪ ಕೆತ್ತನೆ ಉಂಡತೆ ಅವೇನು ಪೂರ ಆಯ ಮಲ್ಪದಿನಿ ಒಂಜಿ ಎರಡು ಮೂರು ವರ್ಷ ಆಯ್. ಅದೇ. ಮಣ್ಣುದನ ಇಪ್ಪಡು ಬಂದು ಇನ್ನೊಂಜಿ ಆಸೆ. ದುಮ್ಮುದ ಮಣ್ಣುದ ಇಂಚ ಇತ್ತನತೆ ಅವು ಮಣ್ಣುದನೇ ಉಪ್ಪಾಡು ಒಂದು ಮತ ಒಂದು ರಿಪೇರಿ ಮಲ್ದಿನಿ ಸುಣ್ಣ ಕೊರ್ನ ಎಂಕ ಒಂಜಿ ಆತು ಇಷ್ಟ ತೋಜಿಜ್ಜವು ಐಕ್ ಒಂದು ಲಾಯ್ಕ್ ಆಪುಂಡು ಬಂದು ಮಣ್ಣುದನೇ ಉಪ್ಪಾಡು ದುಮ್ಮದಂಚನೆ ಗೋಡೆ ದುಮ್ಮದ ಸಾಣೆ ಇತ್ತು ಜಾಂಡಲ ಉಪ್ಪಾಡೊಂದು ಮಲ್ದಿನಿ ಈತ್ ಮಲ್ಲ ಇಲ್ಲ ರಿಪೇರಿ ಮಲ್ಪರೆ ಪೋರೆ ಆಪುಜಿ ಬಂಗ ಉಂಡು ಬಂಗ ಉಂಡು ಅಯ್ಯನ ಮಗೆ ಮಲ್ದೆ ಮಾಡು ಮತ ಪೋದು ತುಂಡು ಅವು ಇದಕ್ ಮಲ್ಲ ಪಕ್ಕಾಸ ಮತ ಪಾಡ್ರೆ ಆಯ್ತಾ ದಪ್ಪದ ಪಕ್ಕಾಸ ಆಪುಜಿ ನೆಟ್ಟ ಮೆಲ್ಲ ಒಂಚೂರು ಆವ್ ಆವ್. ಒಂದು ಮುಟ್ಟು ಅಲ್ಪದ ಗೆತ್ತದಿ ಅಂಕುಲು ಅವು ಮರತ್ತಲ್ಲಿ ಎಣ್ಸಿದ್ದೀನಿ ಮಲ್ಚಿನಿ ಅಂಕುಲು ಒಂದು ಒಂದು ಮಾಮಿ ಎಂಕಲ್ನ ಮಾಮಿಗ್ ಅರೆ ಜಪ್ಪರ ರೂಮ್ ಇದ್ದು ಇಂದು ಪೂರ ತಾದಿ ಐತೆ ಮಲ್ಲ ಇಲ್ಲ ಒಂದು ಐಕ್ ಒಂಜಿ ಕಿನ್ನಿ ರೂಮ್ ಮಲ್ದಿನ ಅರೆ ಜಪ್ಪರ ಅಂತ. ಒಂದು ಪೂರ ಕೋಣೆ ಇಲ್ಲ ಅತೆ ಅಲ್ಲ ಕೋಣೆ ಇಲ್ಲ ಪೂರ. ಪೂರ ಇಂಚ ತಾಯಿ ಕೋಪಿನ ತಾದಿನ. ಒಂಜಿಲ ಸೆಪರೇಟ್ ಒಂಜಿ ರೂಮ್ ಇಂದು ತುಜಿ ಐಕ್ ಅರೆಗ್ ಒಂಜಿ ಜಪ್ಪರ ಮಲ್ದಿನ ಬೊಕ್ಕ ಪೂರ ನಮಕ್ ಇತ್ ಮಲ್ಲ ಇಲ್ಲತೆ ಒಂಜೇ ಸೆಪರೇಟ್ ರೂಮ್ ಇಚ್ಚಿ ಪೂರ ತಾದಿ ಓಪಿನ ಅಂಚ ಬತ್ತಿನಕುಲು ಇಲ್ಲ ಬತ್ತಿನಕುಲು ಸೀದಾ ಒಂಜಿ ಕಡೆ ಪೋದು ಒಂಜಿ ಕಡೆ ಸುತ್ತ ಬರ್ತಾರೆ. ಅಲ್ಲ, ಒಂದು ಅಣ್ಣಪ್ಪಂಜುರ್ಲಿ ಮೇನ್ ಮೇನ್ ಅಣ್ಣಪ್ಪಂಜುರ್ಲಿ ಅಂದ್ ಬೊಕ್ಕ ಬೇತೆಲ ದೈವ ಉಂಡೈಟ್ ಅಂಡಲ. ಒಂದು ತುಲೆ ಪಟ್ಟದ ಮಂಚವು, ಒಂದು ಪಟ್ಟದ ಮಂಚವು ಪನ್ನಗ ನೆಕ್ ಉಂದೆನೆ ಎಂಕುದಲ್ಲ ಚೇಂಜ್ ಮಲ್ದಿಜ ದುಂಬುದಾನೆ ಉಂದೆಟ್ ಎರಲ ಮದ್ಮೆ ಆಪುಂಡ ರಡ್ಡ್ ತಾರ ಇಡಿ ತಾರಾಯಿ ಅವಲು ಈಗ ಕಂದಿ ಓಡು ತೆಪ್ಪಲ ಕದಿನ ಹತ್ತು ಇಡಿ ತಾರಾಯಿ ಬೊಕ್ಕ ಒಂಜಿ ಕವಳೆ ಬಚ್ಚಿರೆ ಒಂಜಿ ಬಜ್ಜಿ ಆತ ದೀದ್ ಪೋಡು ಅಕುಲು ಇಡೀ ಊರುಡು. ಇಡೀ ಊರುಡು ಏರೇ ಮದ್ಮೆ ಆಪುಂಡ ಮೂಲೊಂಜಿ ಮಾತ ಬುಡುದು ಎಂಕ್ ಮದ್ಮೆ ನಗಲ ದೀತುಂಡು. ಅತೆ. ಯಾನತೆ ಉಂದೇ ಇಲ್ಲ ಮದ್ಮೆ ಆರದೆ ಅಣಲ ಎನ್ನಲ ದೀತುಂಡು ಯಾನ ಉಂದೇ ಉರ್ದಲ ದೀತುಂಡು. ಪ್ರತಿ ಏರೇ ಮದ್ಮೆ ಆಪುಂಡ ಒಂಜಿ ಊರ್ದಕಲು ಬತ್ತದ ರಡ್ಡ್ ತಾರಾಯಿ ಮದ್ಮೆದ ಕಾಗಜಿ ದೀವೊಡಿ. ಇತೋರ್ಲ ದಿವಾನಿ ಆಗ್ಲ ಏರ್ಲ ಏರ್ಲ ಇಜ್ಜಿ. ಇತೋರ್ ತವೇನ ನಡದೊಂದೇ ಬರೋದುಂಡು. ಒಂದು ಒಂದೇನಿ ನಮ್ಮ ಒಂದು ಅವು ಒಂಜಿ ಕಾರ ದಿವರನ ಅತ್ ಮಂತ್ರಿ ಕುಳ್ಳರನ ಏನ ಗೊತ್ತುಜಿ ಬೊಕ ಮಂತ್ರಿನ ಎಲ್ಲಿ ಉಂಡತೆ ಮೂಲು ತುಲೆ ಮೂಲು ಮಂತ್ರಿನ ಎಲ್ಲಿ ತುಲೆ ಅವಳು ಸರ್ವೂತ ತೋಜುಂಡತೆ ಮಂತ್ರಿನ ಈ ಸರ್ತಾಡು ಅಂದ. ಈ ಸರ್ತಾಡು ಉಂದತ್ತ ತೋಜುನ ಈ ಸರ್ತಾಡು ಮೂಲ್ ದೀಪ ಅರ್ಲಾಂಡ ಅಕಲ್ನ ಇಲ್ಲ ತೋಜುಡು ಅಕಲ್ನ ಇಲ್ಲದ ಅರ್ಲಾಂಡ ಇಡೆ ತೋಜುಡು ಅಂಚ ಕ್ರಮಗೆ ಇತ್ತೆ ಮತ್ತೆ ತಾರೆ ಮತ್ತೆ ಅಡ್ಡ ಆತಂಡು ಅಲ್ತ ದೀಪ ಇಡೆ ತೋಜೋಡಿಗೆ ಮುಲ್ತ ದೀಪ ಅಡೆ ತೋಜೋಡು ಅಂಚ ಮಂತ್ರಿನ ಇಲ್ಲ. ಮೂಲು ರಾಜರೆತ್ತಿನಿ ಅವಳು ಮಂತ್ರಿ ಎತ್ತಿನ ಇಲ್ಲ. ಮಂತ್ರಿ ಮನತ ಇತ್ತಲ್ಲ ಉಳ್ಳೇರಗು ಮಂತ್ರಿ ಮನತಲ್ಲ ಎಡ್ಡೆ ಉಳ್ಳೇರು. ಅತೆ. ಬಾರಿ ಅಕಲ ಕ್ರಮ ಪೂರ ಮಲ್ಪೇರಗುಲು. ಅಕಲು ಜಾತ್ರೆದ ಪೊರ್ತು ಇಡೆ ಬರ್ಪೇರಮ್ಮ? ಬರ್ಪೇರು ಬರ್ಪೇರು ಬರ್ರೆಂಡು ಬೊಕ್ಕ ಆಕುಲು ಕೈದು ಪೂಜೆ ಬತ್ತುಂಡ ಆಕಲಿಗೆ ಒಂಜಿ ಬೊಂಡ ಕೊರೋಡು ಅಂಚ ಇನ್ನೊಂದು ಮತ್ತೆ ಬರೆದಿತ್ತ ಎಂಗುಲು ಏನೇನು ಕೊರೋಡು ಮತ್ತೆ ಎಡ್ಡೆ ಮೇಲೆ ಮತ್ತೆ ಕ್ರಮ ಬಾರಿ ಹೆಚ್ಚ ಉಂಡು. ಅದೇ. ಅವು ಬರೆದಿರೋ ಗೊತ್ತೇ ಆಪುಜಿ ಇಂಚಿನ ಕ್ರಮ ಮತ ಮಸ್ತ್. ಇತ್ತೆ ಕೋಡೆ ಕೊಡಿಯರ್ ನಾಗೇಲು ಉಂಡತೆ ಕೊಡಿಯರ್ ನಾಗೇಲು ಉಂಡು ದಾಲ ಒಂಜಿ 7 2 3 ಜನ ಸೇರುವೆರು ಒಣಸದು ಆ ಕೋಡೆ ಮಂತ್ ಪೋಪೇರು ಅದಾಗ ಏನು ಕ್ರಮ ಉಂಡು ಏನು ಗೊತ್ತುಂಡೆ ಮಾನೊಟ್ಟದ ಅಕುಲು ಒಂಜಿ ಕೋರಿ ಕನೋಡು ಬೊಕ್ಕ ಎಂಕಲ್ನ ಮುಲ್ತ ಮುಡೇಗಾಡು ಒಂಜಿ ಅಕುಲು ಒಂಜಿ ಕೋರಿ ಕನೋಡು ಬೊಕ್ಕ ಒಂಜಿ ಕೆಂಬುಡೆವು ಕನೋಡು ಕೆಂಬುಡೆವು ಕೆಂಬುಡೆವು. ಕೆಂಬುಡೆವು ಕನೋಡು ಅಕಲೆಗ್ ಪತ್ತರ ಪತ್ತರ ಸೇರಾರಿ ಕೊರಡು ಮುಲು. ಮುಂತು ಈ ಚಾವಡಿ ಹಿಡ್ದು. ಕೊರಡು ಕೊರಡು ಬೊಕ್ಕ ಅಂಚ ಕ್ರಮ ಅವೇ ಕೋರಿನ ಅಗೇಲ್ ಪಾಟ್ರೆ ಮುಲ್ ಮಲ್ಪೋಡು ಕೈಪು ಕೈಪ್ ಮಲ್ತದ ಮಲ್ಪೋಡು ಎಂಕುಲು ಅಗೇಲ್ ಪಾಡೋಡು. ಅಗೇಲ್. ಬತ್ತಿನ ಕಲೆ ಪೂರ ಬೇತನೆ ಮಲ್ಪಾವುಡು ಅವು ಬೇತನೆ ಅಗೇಲ್ ಪಾಡ್ರೆ ಅವೇ ಕೋರಿಯನ್ ಮಲ್ಪೋಡು ಬೊಕ್ಕ ಅವೇ ಕೆಂಬುಡೆ ಅವದ ಕೈಪ್ ಮಲ್ಪೋಡು ಅಂಚ ಮತ್ತೆ ಕ್ರಮ ಉಂಡು ಮಾತ ಬೊಕ್ಕ ಸತ್ತಿಗೆ ಕನಪೇರು ಸತ್ತಿಗೆ ಪನ ವರ್ಷಗೊರ ಚೇಂಜ್ ಮಲ್ಪೇರು ಸತ್ತಿಗೆ ಪದ ಒಂದು ಪೋರಂಡ ಪೋನಾಗ ಮೆರವಣಿಗೆ ಪೋನಾಗ ಆ ಸತ್ತಿಗೆ ಕಂತಿನಾಗ ಒಂಜಿ ಸೇರಾರಿಲ್ಲ ಒಂಜಿ ತಾರ ಇಲ್ಲ ನಿಜವಾದ ಮಜೂರಿ ಬರಂದ ಇಟ್ಟು ಪಾಪ ಅಂಡ್ ಅವು ಕ್ರಮ ದುಮ್ಮುರ್ದು ಇಂಚ ಒಂಜಿ ಬತ್ತನ ಅಂಚಿನ ಕ್ರಮಕ್ಕಲು. ಮಾತ್ರ ಅವು ಎತ್ತೆ ಹೆಚ್ಚು ಮಲ್ಪರೆ ಆಪುಜಿ ಪನ್ನಗ ಆಕಲೆ ನನ್ನ ಉಂಬಾಳಿ ಪುರ ಬುಡ್ಪೆರಿಗೆತೆ ದುಂಬು ದುಂಬು. ಒಂದೇನೆ ಲೆಕ್ಕ ಬತ್ತಾರೆ ಆಪುಜತೆ ಅಂಚ ಒಂಜೊಂಜಿ ಕ್ರಮ ದುಂಬುದನೆ. ದುಂಬುದನೆ ಅದೇ. ಅವು ಏನ ಬಾಲೆ ತೀರ್ಪೋಯಿನ ಬಾಲೆ ಏನು ಸಮ ಕ್ಲೀನ್ ಮಲ್ತೆ ಇಚಿನ ಪೂರ ಪೋತುಂಡು ಅವು ನೆಟ್ಟು ತುಲೆ ಪೂರ ಪೂರ ಚಿತ್ರ ಉಂಟುಲೆ ಒಂದು ಪೂರ ಬೇತೆ ಬೇತೆ ಒಂದು ಎತ್ತ ಉಂಡತೆ ಬೊಕ್ಕ ಮೂಲು ಮೂಲತ ಕೋಲಾಟ ಉಂಡತ ಮೂಲು ಇತ್ತೆ ಮುಲ್ತು ಕೋಲಾಟ ನಮ್ಮ ತೂವೊಂದು ಪೋಯಡ ನಿಜವಾದ ಒಂಜಿ ಸುತ್ತು ನಮ್ಮ ಕೋಲಾಟ ಇಡೆ ಮುಟ್ಟ ಬತ್ತಡ ಕೋಲಾಟ ಕಲ್ಪೊಲಿ ಅಂಚ ಕ್ರಮ ಪನ್ನಗ ಒಂಜಿ ಸ್ಟೆಪ್ ಬೇತೆ ಅಂಚ ಮುಲ್ತುಡ್ದು ಸುರುಡ್ದು ಕೋಲಾಟ ಮಲ್ತೊಂದು ಪೋಯಡ ತುಲೆ ಅವು ಒಂಜಿ ಕೋಲಾಟ ಕಲ್ಪೊಲಿ ಪನ್ನಗ ಒಂಜಿ ತಂಚ ಒಂಜಿ ಕೈ ಕಾರು ಬೇತೆ ದೀತಿನ ಅಂದ್. ಅವು ಕೋಲಾಟ ನಿಮ್ಮ ಕಲ್ಪೊಲಿ ಉಂಡು ನೆಟ ಇಂಚ ಇಡೀ ಪಾಡೊಂದು ಪೋಂಡ ಬೊಕ್ಕ ನೆತ್ತ ಮಧ್ಯೆ ಉಂಡತೆ ಅಷ್ಟ ದಿಕ್ಪಾಲಕೇರು ಅಲ್ಲ ಅಲ್ಲಿ ಮೂಲ ಅಷ್ಟ ದಿಕ್ಪಾಲಕೇರು ಉಂಡು ಪೂರ ಈತ ಮಧ್ಯಡು ಅಷ್ಟ ಪೂರ ಪೂರ ಇಟ್ಲತೆ. ಮೂಲೆಯನ್ನ ಬಾಲೆ ಲೈಟ್ ಪಾಡ್ದಿತ್ತೆ ಅದಾಗ ಅವು ಲೈಟ್ ಹಾಳಾತನ ಮಿತ್ತು ಬತ್ತನ ಪೂರ ತೋಜೊಂದಿತ್ತನು ಅಂದ್ ಮೂಲೊಂಜಿ ಅಲೆ ಮೂಲು ಪೀಟರ್ ಕ್ಲಾಸ್ ಬಂದು ಅಮೆರಿಕದ ಅಕುಲು ಮಾತ ಬರೋಂಜಿತ್ತೇರು ಮೂಲು. ಅದೇ. ಆನಂದ್ ಹರಿದಾಸ್ ಭಟ್ ಗುರುರಾಜ್ ಭಟ್ ಅಕುಲು ಮಾತ ಬತ್ತು ಕೆಲವು ತಾಮ್ರ ಶಾಸನ ತನ್ನ ಎಂಕಲ್ನ ಇಜ್ಜವು ಮತ್ತೆ ಎರೆ ಬತ್ತದ ಎಂಚ ಇಂಚ ಕೊನೋದು ಒಂದು ಮತ್ತೆ ಬೇತನೆ ಚಿತ್ರಣ ಒಂದು ಇಮೆ ಮಲ್ಪಾದಿನ ಪೂರ ಕ್ಲೀನ್ ಮಲ್ಪಾದಿನಿ ಹಾ ಅಂದ್ ರಡ್ನೆದಯ ರಡ್ನೆದಯ ಆಯ ಪೂರ ಮಲ್ಪಾದಿ ಒಂದು ಕ್ಲೀನ್ ನಿಜನ ಪೋತುಂದು ಅವು ಪೂರ ಐತೆ ಮಲ್ಲ ಮಗೆ ಮಲ್ಪಾದಿನಿ ಪೂರ ಕೆತ್ತನೆ ಒಂದು ಕೋಲಾಟದ ಒಂಜಿ ವಿಶೇಷ ಪನ್ನಗ ಕೋಲಾಟ ಕಲ್ಪೊಲಿ ಇಂದ್. ಆಯ್ತಾ ಸ್ಟೆಪ್ ಒಂಜೊಂಜಿ ಥರ ಒಂಜೊಂದು ಥರ ಅಕುಲು ಎಂಚ ಮಲ್ದಿರ ಅಂಚ ಕಲ್ಪೊಲಿ ಇಂದ್ ಅಂಚ ಪರೊಂಜಿತ್ತೀರು ಒಂದು ಮತ್ತೆ ಒಂತೆ ಹಾಳಾಂಡ್ ಅಂದ್ ಅದಾಗ ಹಾಳಾಂಡ್ ಪೂರ ಅಂದ್ ದಾಲ ಮಲ್ಪರ್ಲ ಆಪುಜಿ. ಬಾರಿ ಒಂಜಿ ಉತ್ಸವದಾಗ ಒಂದು ಬಾಕಿಲ್ ಪಾಡ್ರೆ ಹೆಜ್ಜೆ ಬಾಕಿಲ್ ಪಾಡ್ರೆ ಜೊತೆ. ದಿವರೆ ಒಂದು ಏತು ದಿನ ಉತ್ಸವ ಸುರಾದ್ ಮುಗಿನ ಉಂಟಲ್ಲ? ಉಂಟಲ್ಲ ಬೊಕ್ಕ ಇತ್ತೆಲ್ಲ ಪಾಡುಜಿ ಬಾಕಿಲ್ ಪಾಡ್ನೆ ಅಂದ್ ಪಾಡ್ನೆ ಬಾಕಿಲ್ ಪಾಡ್ನೆ ಕಮ್ಮಿ ಒಂದು ಒಂದು ಬಾಕಿಲ್.